ಎಂಗುಲ್ ದಾದ ತಿನ್ನೊಂದುಲ್ಲ ಗೊತ್ತುಂಡೆ ಚರ್ಮುರಿ ಈ ಬಯ್ಯಾನಗ ಫ್ಯಾಮಿಲಿದೊಟ್ಟಿಗೆ ಪೂರ ಕುಲೊಂದು ಒಂಜಿ ಚರ್ಮುರಿ ತಿನ್ಪುನ ಖುಷಿಯೇ ಬೇರೆ. ಸೊಲ್ಮೇಲು ಮಾತೆರೆಗ್ಲ ಇನ್ನು ನಮ್ಮ ಒಂಜಿ ಚರ್ಮುರಿದ ಅಂಗಡಿ ಪಾರ್ದ ಒಂದು ಇನ್ನೊಂಜಿ ಚರ್ಮುರಿ ಮನ್ಪುಗ ಪಂದ್ ಹಲೋ ಫ್ರೆಂಡ್ಸ್, ಮಂಗಳೂರು ರೆಸಿಪಿ ಚಾನಲ್ ಕ್ಲೇನ್ ಮಾತೆರೆಲ್ಲ ಮೋಕೆಡೆ ದುಕಾನೆ ಇತ್ತೆ ಸಂತೆ ಜಾತ್ರೆ ಓಲ್ಲ ದಾಲ ಇಜ್ಜತ ಚರ್ಮುರಿ ತಿನ್ನಿಯರ ಭಾರಿ ಆಸೆ ಆಪುಂಡು. ನಮ್ಮ ಇಲ್ಲಲೆ ಒಂಜಿ ಸಂತೆ ದಂಚಿನನೆ ಜಾತ್ರೆ ದಂಚಿನನೆ ಚರ್ಮುರಿ ಮನ್ಪುಗ ಅಪಂಡ ದಾಯಿ ಪೊರ್ತು ಬಲೆ ಚರ್ಮುರಿ ಎಂಚ ಮನ್ಪುನು ಪಂದು ತೂಕ ಮೂಲು 1/4 ಕಿಲೋ ನಮ್ಮ ಕುರ್ಲುದ ತೊಂದ ಕುರ್ಲರಿ ಅಂಚೆನೆ 1/4 ಕಿಲೋ ಕೊಂಜಿ 100 ಗ್ರಾಮ್ಸ್ ದಾತು ತಾರದೆಣ್ಣೆ ಬೋಡು ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು ಮೂಲಿತ್ತೆ ಒಂಜಿ ಕ್ಯಾರೆಟ್ ಒಂಜಿ ಲಿಂಬೆ ಪುಳಿ ಬೊಕ್ಕ 2 ಟೊಮೆಟೊ ಒಂಜಿ ಮಲ್ಲ ನೀರುಳ್ಳಿ ಬೀಟ್ರೋಟ್ದೊಂಜಿ ಎಲ್ಯ ತುಂಡಿಯ ಒಂದು ಪಾಡ್ಜಿಂಡಲ ಆಪುಂಡು ಬೊಕ್ಕ ಇದು ಕಾಯಿ ಕುಕ್ಕುದ ಸೀಸನ್ ಅತ್ತು ಇಜುನೊಂಜಿ ಒಂಜಿ ಎಲ್ಯ ಕಾಯಿ ಕುಕ್ಕುಲ ಪಾಡೋಡು ಬಾರಿ ಲಾಯ್ಕ್ ಆಪುಂಡು ಬೊಕ್ಕ ಮುಂಚಿದೊಡಿ ಗರಂ ಮಸಾಲೆ ಉಪ್ಪು ಪೂರ ಮಂತ್ ಕೊಚ್ಚ ನೋಡು ಫಸ್ಟ್ ಅಂಚೆನೆ ಕ್ಯಾರೆಟನ್ ಪೂರ ಕೊಚ್ಚುನತ್ತು ತುರಿಪು ನೆಟ್ಟು ತುರಿಯುನು ಕ್ಯಾರೆಟನ್ ಬೀಟ್ರೋಟನ್ ಪೂರ ಅಂಚೆನೆ ಕಾಯಿ ಕುಕ್ಕಿ ಇತ್ತನಲ್ಲ ಅವೆಲ್ಲ ಅಂಚೆನೆ ತುರಿಪು ನೆಟ್ಟು ತುರಿಯೋ ನೋಡಿ ಇತ್ತೆ ಸೀಸನ್ ಹತ್ತತ ಕುಕ್ಕು ಪಾಡ್ನೊಂಜಿ ಚರ್ಮುರಿದ ಟೇಸ್ಟೇ ಬೇತೆ ಅವೇ ಜಾತ್ರೆಡು ಚರ್ಮುರಿನ ರೈಸ್ ಅವನು ಅಂಡ ಇತ್ತೆ ಕುಕ್ಕುದ ಸೀಸನ್ ಹತ್ತು ಒಲ್ಲ ಕುಕ್ಕು ತಿಕ್ಕುಜಿ ನಮ್ಮಂದೊಂಜಿ ಆಸೆಗೆ ಚರ್ಮುರಿ ಮನ್ಪುನ ಆತೆ ಕುಕ್ಕು ತಿಕ್ಕನಾಗ ಕೂಡೋರ ಮಂತ್ ತಿನ್ಕ ಕುಕ್ಕು ಪಾರ್ದು ಆಂಡ್ ಟೊಮೆಟೊ ಅಂಚೆ ನಿಲ್ಲೆ ಕೊಚ್ಚೊನ್ಲ ಇಜಿನ ಮಲ್ಲ ಮಲ್ಲ ತಿಕ್ಕಂಡು ಎಡ್ಡೆ ಆಪುಜಿ ತಿನಿಯರೆ ಕ್ಯಾರೆಟ್ ನೈಸ್ ಕೊಚ್ಚಿದೆ ಒಂಜಿ ಎಲ್ಯ ತುಂಡು ಬೀಟ್ರೋಟದು ತಂದೆ ನಾನಿತ್ತೆ ಇದೆಲ್ಲ ಕೊಚ್ಚುನು ಕೊತ್ತಂಬರಿ ಸೊಪ್ಪು ಬೀಟ್ರೋಟು ಕ್ಯಾರೆಟ್ ಟೊಮೆಟೊ ಪೂರ ಕಟ್ ಮಲ್ತಾತಂಡು ನೀರುಳ್ಳಿ ಮೂಲು ಕಟ್ ಮಲ್ತಿನ ತೋಪುಡುಂಡು ಮೂಲು ನೀರುಳ್ಳಿ ಪಾಡೊಂದುಂಡು ಐಕಿತ್ತೆ ಸುರುಕು ನಮ್ಮ ಚೂರು ಉಪ್ಪು ಪಾಡ್ಗ ಉಪ್ಪು ಪಾಡೊನ್ಗ ದಾಯ ಪಂಡ ಕುರ್ಲಾರಿಡು ಉಪ್ಪು ಉಪ್ಪುಂಡು ಐಕ್ ಈ ಮಸಾಲೆಗೆ ಎತ್ತು ಬೋಡ ಆತು ಉಪ್ಪು ಪಾಡೊಂಡ ಯಾವು ಇತ್ತೆ ನಾನು ಈ ಕಟ್ ಮಲ್ತಿನೇನು ಪೂರ ಎಲ್ಲಂದಕ್ಕೆ ಪಾಡೋನ್ಗ ಟೊಮೆಟೊ ಬೀಟ್ರೋಟು ಕ್ಯಾರೆಟ್ ಕೊತ್ತಂಬರಿ ಸೊಪ್ಪು ಪೂರಲ ಇತ್ತೆಂದು ಖಾರಗನುಸಾರವಾದ ಮುಂಚಿದ ಪೊಡಿ 1 ಸ್ಪೂನ್ ಪಾಡೊಂದುಲ್ಲ ಯಾನು ಬೊಕ್ಕ ಖಾರ ಜಾಸ್ತಿ ಬೋಡಂಡ ಜಾಸ್ತಿ ಪಾಡಲೆ ಕಮ್ಮಿ ಬೋಡಂಡ ಈತ್ಲ ಪಾಡೋಡ್ಚಿ ಕಮ್ಮಿ ಪಾಡೋನ್ಲೆ ಅಂಚೆನೆ 1 ಸ್ಪೂನು ಗರಂ ಮಸಾಲ ಅಂಚೆನೆ ಒಂಜಿ ಲೆಮನ್ ಮೂಲ ಕಟ್ ಮಲ್ತೊಂದು ಒಂದೊಂದು ಲೆಮನ್ ಪಾಡೋನ್ಗ ಫುಲ್ಲು ಮಿಕ್ಸ್ ಆವುಡುಂದು ನೆಟ್ಟು ಮಿಕ್ಸಿಂಗ್ಡೆ ಉಪ್ಪುನು ಬೊಕ್ಕ ಇತ ಮಿಕ್ಸ್ ಮಲ್ಪುನಾಗ ಒಂಜಿ ಸ್ಪೂನ್ ದಾತ ತಾರದೆಣ್ಣೆ ಪಾಡ್ಗ ಈ ಮಸಾಲೆ ಪೂರ ಚೆಕ್ ಮಲ್ತೊನ್ಗ ಕರೆಕ್ಟ್ ಉಂಡು ನಾನೈತೆ ಕುರ್ಲರಿ ಪಾಡೋನು ಇತ್ತ ಕುರ್ಲರಿ ಪಾಡೋನಿ ಕೂಡಲೇ ತಾರದೆಣ್ಣೆ ಮೆಲ್ಲ ಮೇನ್ ಸ್ಟೆಪ್ ಉಂದು ತಾರದೆಣ್ಣೆ ಧಾರಾಳವಾದ ಮೈಪುಡು ಸಮ ತಾರದೆಣ್ಣೆ ಮೈಪುಡು ಅಪ್ಪಗನೆ ಕುರ್ಲರಿ ನಮ್ಮ ಜಾತ್ರೆದ ಕುರ್ಲರಿ ಲಕಾನೆ ಆಪಿನಿ ನಮ್ಮ ಜಾತ್ರೆದ ಕುರ್ಲರಿ ತಿಂದಂಡ ಕೈ ಹೋಲ್ ದೆಕ್ಕುನು ಕೈ ಹೋಲ್ ಒಚ್ಚುನು ನಂಚಿಂಚಿ ತೂಪು ಜನ ಆ ತೆಣ್ಣೆ ಪೂಜ ಕೈ ಇಟ್ಟು ಹಂಚ 1/4 kgಗೆ 100 ಗ್ರಾಮ್ಸ್ ತಾರದೆಣ್ಣೆ ಬೋಡು ಕೊರಡು ತಾರದೆಣ್ಣೆ ಪೂರ ಪಾಡಿ ಬೊಕ್ಕ ಪೂರ ತುಲೆ ಲಾಯ್ಕಡು ಮಿಕ್ಸ್ ಆಂಡಿತ್ತೆ ನನ್ನ ಕುಲೋನ್ ತಿನ್ಕ
ಜಾತ್ರೆದ ಚರ್ಮುರಿ ರೆಡಿ ಆ್ಯಂಡ್ ನಾನು ಅವರ ಟೇಸ್ಟ್ ಮನ್ಪುಗ ಸೂಪರ್ ಆತು. ಓಕೆ ಇನ್ನಿತ ಈ ಚರ್ಮುರಿ ನಿಕ್ಲೆ ಇಷ್ಟ ಆತಂಡು ಪಂದು ಎನ್ನುವೆ ಯಾನ್ ನಿಕ್ಲೆ ತಿಕ್ಕುವೆ ನಾನು ಆತು ರೆಸಿಪಿ ದೊಟ್ಟಿಗೆ ಆತನೇ ಟೇಕ್ ಕೇರ್ ಬಾಯ್.